ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಗ್ಲೋ ಹಾಟ್, ಕೇಸಿ ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಬಂಧುಲೆ, ನಮ್ಮ ತುಳುವ ಮಣ್ಣದ ಒಂಜಿ ಪುಗಾರ್ತದ ಸಾಂಪ್ರದಾಯಿಕ ಕಲೆ ಪಿಲಿನಲಿಕೆ. ಮಾರನೇ ಮೀದ ಪೊರ್ತುಡು ಸಾರ ಕಟ್ಲೆ ವೇಸಲು ಬತ್ತನಂದಲ್ಲ ಪಿಲಿಕ್ ಉಪ್ಪುನಂಚಿತ್ತಿನ ಒಂಜಿ ದುನ್ನ ಬಣ್ಣನೆ ಬೇತೆ, ಐಕ್ ಉಪ್ಪುನಂಚಿತ್ತಿನ ಮಾನಾದಿಗೆನೆ ಬೇತೆ. ಒಂಜಿ ಪಾತೆರೆನ ಉಂಡು ನಂಗೆ ಪಿಲಿ ಪನ್ಪಿನವು ಖಾಲಿ ಏಸ ಮಾತ್ರ ನಮ್ಮ ಭಾವನಾತ್ಮಕವೈನಂಚಿತ್ತಿನ ಸಂಬಂಧ ಆರಾಧನಾ ಪರಂಪರೆದ ಒಂಜಿ ಕಥಲ ನೆತ್ತ ಪಿರವಡು ಬಂದಲೆ. ಒಡೆ ಮುಟ್ಟ ಅಂದು ಬಂಡ ಅಪ್ಪೆ ಮಂಗಳ ದೇವಿನ ಸಾಲು ಮುಕೊಡು ಪ್ರಾರ್ಥನೆ ಮಲ್ತೊಂಡುಂದಾಂಡ ಕರಿದು ಪೋಪಿನ ಜೀವನ ಪಿಲಿನಲಿಕೆ ಪಾಡಿನ ಒರಿತು ಕೊರ್ತಲು ಕೊರೊಂದುಲ್ಲೋಲು ಪನ್ನಂಚಿತ್ತಿನ ನಂಬಳಿಗೆ ಉಂಡು. ಕೈಕಾರು ಬರಂದಿನಂಚಿತ್ತಿನ ಬಾಲೆನು ಪೊರ್ಲುಡು ನಡಪೋಲೆಕ ಮಲ್ದಿನಂಚಿತ್ತಿನ ಒಂಜಾತ್ ಸಂಗತಿಲ್ಲ ಈ ಪಿಲಿನಲಿಕೆದ ಕಲತೆ ಪಿರವಡು ಬಂದಲೆ. ಅಂಚಿತ್ತಿನ ನಮ್ಮ ತುಳು ನೆಲತ ಪಿಲಿನಲಿಕೆಗೆ ಮಾನಾದಿಗೆ ಕೊರಡು ಪಿಲಿನಲಿಕೆದ ಕಲಾವಿದರನಂಜಿ ಲೋಕದ ಬೊಲ್ಪುಗು ಕನ್ನಡ ಬನ್ನಂಚಿತ್ತಿನ ಮಲ್ಲ ದಿಟ್ಟಿನಿದಿ ಒಂದು ವರ್ಮ ಕಾಲೊಡ್ದು ದುಂಬು ಮಿಥುನ್ ರೈಕುಲು ಅಂಚನೆ ನಮ್ಮ ಟಿವಿದ ಸೇರಿಗೆಡು ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ರ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ಇನೇ ಮುತಾಲಿಕೆ ನಡತಿನ ಚಿತ್ತಿನ ಕೂಟ ಇನಿ ವರ್ಮನೆ ಎಸಲ್ದ ಐಸರ ಸಂಬರ ಪೊಂಡು ಈ ವರ್ಮನೆ ಎಸಲದ ಉದಿಪನದ ಲೇಸದಂಚಿ ನಮ್ಮ ಬರುದುಲ ಬಂದಲೆ. ಉದಿಪನದ ಲೇಸಡಿ ನಮ್ಮ ಒಟ್ಟುಗುಲೆರು ಕೂಟದ ಇನ್ನ ಗುರುಕಾರ್ಲನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ಪಿಲಿನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲನ ಚಿತ್ತಿನ ಯುವ ನಾಯಕರಾಯನ ಚಿತ್ತಿನ ಮಿಥುನ್ ಎಂ ರೈಕುಲು ನಮ್ಮೊಟ್ಟಿಗೂ ಬತ್ತು ಸೇರೊಂದುಲೆರು ನಮ್ಮ ಲೋಕದ ಅಪ್ಪೆ ಉಲ್ಲಾಲ್ದಿ ಪಂಡ ಕಟೀಲ್ದ ಅಪ್ಪನ ಸಾನ್ನಿಧ್ಯೋಡು ವಿಶೇಷವನ್ನ ಯೋಗ ಭಾಗ್ಯ ದೆತ್ತೊಂದಿನ ಚಿತ್ತನ ಕ್ಷೇತ್ರದ ಆಡಳಿತ ಮುಕ್ತಸ್ಥರನ ಚಿತ್ತನ ಸನತ್ ಕುಮಾರ್ ಶೆಟ್ಟರ್ ನಮ್ಮ ಒಟ್ಟುಗುಲೇರು ಐತ ಒಟ್ಟುಗು ಬಂದಲೇ ಇನ್ನು ನಮ್ಮ ಪಣಂಬೂರ್ದಂಚಿ ತುಯ್ಯರಂದಂಡ ಮಲಮಲ್ಲ ಟ್ಯಾಂಕರ್ ಒಂಜಿ ಪುದರುಂಡು MERSK ಮರ್ಸ್ಕ್ ಪನ್ನೊಂಚಿತ್ತಿನ ಒಂಜಿ ಸಂಸ್ಥೆ ಐತ ಬಕೆಟ್ ಪನ್ಪುಂಡ ಲಾಜಿಸ್ಟಿಕ್ ಕ್ಷೇತ್ರಡು ಇಡೀ ವಿಶ್ವಡೆ ನಂಬರ್ 1 ಸ್ಥಾನಡು ಪನ್ನೊಂಚಿತ್ತಿನ ಒಂಜಿ ಸಂಸ್ಥೆ ಮರ್ಕ್ಸ್ ಐತ CEO ನಮ್ಮೊಟ್ಟುಗುಲೇರು ಗೌತಮ್ ನಮ್ಮೊಟ್ಟುಗುಲೇರು ಆ ಸಂಸ್ಥೆದ ಬಗ್ಗೆ ಪನ್ಪುಂಡ ಆರ್ನ ಅಡಿಟ್ ಬಹುಶಃ ಒಂಜಿ 3 ಲಕ್ಷ ಜನ ಆರ್ನ ಅಡಿಟ್ ಕೆಲಸ ಮಲ್ತೊಂದುಲೇರು ಪಂಡ 3 ಲಕ್ಷ ಕುಟುಂಬದ ಕಲೆಗೆ ಆ ಸಂಸ್ಥೆ ಬದುಕನ್ನು ಕೊರೊಂದುಂಡು ಬಂಜಿದ ಪಡಿನ ಒದಗಾದ ಕೊರೊಂದುಂಡು ವರ್ಷದ ಒಂಜಿ ಟರ್ನ್ ಓವರ್ ಎಂದು ನಮ್ಮದಾದ ಪನ್ಪನ ಅವೆನ್ ತೊಂಡುಂದಾಂಡ ಬಹುಶಃ ಪಂಡ ಕೆಲವರೇ ತರೆದಿರ್ಗರೆ ಅವು ಬೊರ್ಚಿ ಒಂಜಿ ಅದ್ಭುತವೈನ ಸಾಧಕರು ನಮ್ಮೊಟ್ಟುಗುಲೇರು ಗೌತಮ್ ಶೆಟ್ರ್ ನಮ್ಮ ತುಳು ನೆಲತ ಪೆರ್ಮೆದವರಿ ಸಾಧಕೆ ಗೌತಮ್ ಶೆಟ್ರ್ ಅಂಚನೆ ಸನತ್ ಕುಮಾರ್ ಶೆಟ್ರಿ ವೇದಿಕೆ ಬರಡು ಅಂತ ಕೆಲವೊಂದಲ್ಲ ಆಯ್ತಾ. ಒಟ್ಟಿಗೆ 2 ಜನ ತೀರ್ಪುಗಾರರೆಲ್ಲ ಬರಡು. ನಮ್ಮೊಟ್ಟುಗುಲ್ಲರು ಪ್ರವೀಣ್ ಆಳ್ವೇರ್ ಮಿಥುನ್ ರೈಕಲ್ನ ಓವೇ ಒಂಜಿ ಲೇಸ್ ನಡಪುಂಡ ಪುಗಿಯಲು ಕೊಡ್ತು ಕೆಲಸ ಚಿತ್ತಿನ ಕಾರ್ಪೊರೇಟರ್ ಪ್ರವೀಣ್ ಆಳ್ವೇರ್ ನಮ್ಮೊಟ್ಟುಗುಲ್ಲರು. ಕೊಂಕಣಿ ಅಕಾಡೆಮಿ ಗುರುಕಾರ್ಲನ ಚಿತ್ತಿನ ಸ್ಟ್ಯಾನಿ ಆಲ್ವಾರಿಸ್ ಅರ್ಲ ವೇದಿಕೆ ಬರಡು ಅಂತ ಕೆಲವೊಂದಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರನ್ನು ಚಿತ್ತನ ಪ್ರವೀಣ್ ಚಂದ್ರ ಆಳ್ವೇರ್ ಅರ್ನ ಬಗೆಟ್ಲ ಪನ್ಪುಂಡಾಂಡ ತುಳು ನೆಲತ ಕುಡೊಂಜಿ ಪುಗಾರ್ತದ ಕಲಾ ಕಂಬುಲ ತಿರುವಯಲ್ ಕಂಬುಲದ ಮುತಾಲಿಕೆಯನ್ನು ವಹಿಸೊಂದಿನಾರು ಪ್ರವೀಣ್ ಚಂದ್ರ ಆಳ್ವೇರ್ ಆರ್ಲ ಬರಡು ಬಂದಲೆ ನರ್ತನ ಸೇವೆಗಂಜಿ ಬಾರಿ ವಿಶೇಷ ನೇಪಲ ಪನ್ಪಿನಂಡು ದೈವಲೆಗೆ ಗಗ್ಗರ ಗೋಪಾದ ನರ್ತನ ಮಲ್ತಿನಂದಾಂಡ ವಿಶೇಷವಾದ ದೈವಲು ಅನುಗ್ರಹ ಮಲ್ಪೇರ್ ಬಣ್ಣ ಚಿತ್ರ ನಂಬಳಿಗೆ ಉಂಡು. ಅಂಚನೆ ಕಟೀಲ್ದ ಕ್ಷೇತ್ರ ತೊಗೊಂಡಂಡ ಅಲ್ಪಲ ಒಂಜಿ ನರ್ತನ ಸೇವೆ ನಡಪುಂಡು ಅವು ಯಕ್ಷಗಾನದ ನರ್ತನ ಅಂಚಿತ್ತಿನ ಕಟೀಲ್ ಕ್ಷೇತ್ರದ ಆಡಳಿತ ಮುಕ್ತಸ್ಥರ ಚಿತ್ರನ ಸನತ್ ಕುಮಾರ್ ಶೆಟ್ರ್ ಬೈದೇರು ದಯದ ನಡುಕು ಬರಡು. ಅಂಚನೆ ನಮ್ಮ ನೆಲತ ಪೆರ್ಮೆ ಗೌತಮ್ ಶೆಟ್ರ್ ಮರ್ಕ್ಸ್ ಸಂಸ್ಥೆದ CEO ಅಂಚನೆ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಸ್ಟ್ಯಾನಿ ಅಲ್ವಾರಿಸ್ ಮಹಾನಗರ ಪಾಲಿಕೆದ ಸದಸ್ಯರನ್ನು ಚಿತ್ರನ ಪ್ರವೀಣ್ ಚಂದ್ರ ಆಳ್ವೇರು ನಂಗೆ ದೇವರನ್ನು ಕಣ್ಣಿಡುತ್ತವರ ಸಾಧ್ಯ ಬುಜಿ ಅವು ಅನುಭವಗೂ ಮಾತ್ರ ತಿಕ್ಕೊನ ಒಂಜಿ ಆದರ್ಶ ಕಣ್ಣಿಡು ತೋಜಂದಿನ ಚಿತ್ರನ ದೇವರನ್ನು ತುಡರ್ದು ತೂಲೆ ಪನ್ಪಿನ ಸತ್ಯ ನಮ್ಮ ಹಿರಿಯಾಕುಲು ಬಂತೇರಿ ಯಾನ್ ಏಪಲ ಪನ್ಪಿನ ಉಂಡು ಮಂದಾರ ಕೇಶವ ಭಟ್ರು ಬರಿತಿನ ಚಿತ್ತಿನ ಸಾಲು
ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆ ಜಂದಿ ಮಾಜಂದಿ ತೋಜಂದಿ ಒರ್ಮೆಲ ದಿಂಜೊಂದಿ ನೀಡಿ ಕೈಕ ಸಿಕ್ಕಂದಿ ಸೊರ್ಕಂದಿ ಬಾಡಂದಿ ಬಚ್ಚಂದಿ ಬುದುಲಂದಿ ನುಂಗಂದಿನ ಪರಮಾತ್ಮನ ತುಡರದ ಒರುಟು ತೂಲೆ ಪಂಪಿನ ಸತ್ಯ ನಮ್ಮ ಹಿರಿಯಾಕಲು ಆನಿ ಕಾಲೋಡು ತೆರಿಪಾದು ಕೊಡ್ತೇನೆ ಅಂಚಿತಿನ ತುಳು ನೆಲೆತ ಸಂಪ್ರದಾಯದ ಪ್ರಕಾರ ಕಟ್ಟದ ಪ್ರಕಾರ ಪಂಚನೆನೆತ ನಂದಲೆಡು ತುಡರ ಅರ್ಲಾದ ಪಿಲಿ ನಲಿಕೆದ ಉದಿಪನ ವೇದಿಕಡುಪನ ಚಿತ್ತಿನ ಭೂಗಾರ್ಥದ ಸಾಧಕ ಗಣ್ಯರೆರ್ದು ಭಿನ್ನರೆರ್ದು ಮೊದಲೇ ನೆಲತ್ತ ಸಂಪ್ರದಾಯದ ಪ್ರಕಾರ ಬತ್ತಿ ಬಿನ್ನೇರಿಯನ್ನು ನಮ್ಮ ದೇವೇರ್ ಲೆಕ್ಕ ಮಾನದಿಗೆ ಮಲ್ಪ ಬಿನ್ನೇರ್ ನಕಲಿಗೆ ಶಾಲು ಪಾರ್ದು ನಮ್ಮ ಮಾನದಿಗೆ ಮಲ್ಪ ಕೋಟದ ಇನ ಗುರ್ಕಾರ್ಲನ ಚಿತ್ತನ ಡಾಕ್ಟರ್ ಶಿವಶರಣ ಶೆಟ್ಟಂಚನೆ ಮಿಥುನ್ ಎಂ ರೈಕುಲು ಸೇರಿದು ಬಿನ್ನೇರ್ ನಕಲಿಗೆ ಶಾಲದ ಮಾನದಿಗೆ ಮಲ್ಪಡುವಂತ ಅನ್ನೋದಲ್ಲ ಆಯ್ತ ಒಟ್ಟಿಗೂ ಪಿಲಿತ್ತ ಮಂಡ್ಯದ ನೆಂಪುದ ಕಾಣಿಕೆ ಪುಗ್ಗೆಲುಗೆ ಮೇಶಾಲಿ ಪಾರ್ದು ಮಾನದಿಗೆ ಮಲ್ಪರವಲ್ಲೇರು ನಮ್ಮ ಪೀಲಿ ನಲಿಕೆ ಪ್ರತಿಷ್ಠಾನದ ಗುರ್ಕಾರ್ಲನ ಚಿತ್ತಿನ ಮಿಥುನ್ ರೈಕಲು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಪ್ರವೀಣ್ ಚಂದ್ರ ಆಳ್ವೇರ್ ನಮ್ಮೊಟ್ಟಿಗೂ ಪೊಲೀಸ್ ಉಪಾಯುಕ್ತರನ್ನು ಚಿತ್ತಿನ ಶ್ರೀಮತಿ ಗೀತಾ ಕುಲಕರ್ಣಿಯವರು ದಯದಿದ್ದಾರೆ ವೇದಿಕೆ ಬಿಡು ಪೊಲೀಸ್ ಉಪಾಯುಕ್ತರಾಗಿರುವಂತಹ ಶ್ರೀಮತಿ ಗೀತಾ ಕುಲಕರ್ಣಿ ಅವರು ಮಂಗಳೂರಿನ ರಕ್ಷಣಾ ವ್ಯವಸ್ಥೆಯ ರಕ್ಷಣಾ ದಂಡವನ್ನು ವಹಿಸಿಕೊಂಡಿರುವಂತಹ ಶ್ರೀಮತಿ ಗೀತಾ ಕುಲಕರ್ಣಿ ಅವರು ತೌಳವ ಪರಂಪರೆಯ ಬಗ್ಗೆ ಸಂಪ್ರದಾಯದ ಬಗ್ಗೆ ವಿಶೇಷವಾದಂತಹ ಆಸಕ್ತಿಯನ್ನು ಹೊಂದಿರುವಂತಹ ಶ್ರೀಮತಿ ಗೀತಾ ಕುಲಕರ್ಣಿ ಅವರನ್ನು ಅತ್ಯಂತ ಗೌರವಪೂರ್ವಕವಾಗಿ ಪೀಲಿ ನಲಿಕೆಯ ವೇದಿಕೆಗೆ ಆಹ್ವಾನಿಸುತ್ತಿದ್ದೇವೆ. ಈ ಒಂದು ಪೀಲಿ ನಲಿಕೆ ಕಾರ್ಯಕ್ರಮ ಕಳೆದ 9 ವರ್ಷಗಳಿಂದ ಅತ್ಯಂತ ಸುಸೂತ್ರವಾಗಿ ನಿರ್ವಿಘ್ನವಾಗಿ ನೆರವೇರಬೇಕಾದರೆ ಬಹಳಷ್ಟು ಜನರ ಸಹಕಾರ ಇದೆ. ವಿಶೇಷವಾಗಿ ನಮ್ಮ ಜಿಲ್ಲೆಯ ಪೊಲೀಸ್ ಅಧಿಕಾರಿಗಳ ಮತ್ತು ಸಿಬ್ಬಂದಿಗಳ ಪ್ರಯತ್ನ ಕೂಡ ಅಷ್ಟೇ ಪ್ರಾಮುಖ್ಯವಾಗಿದೆ. ಮತ್ತೊಮ್ಮೆ ಅವರೆಲ್ಲರಿಗೂ ಧನ್ಯವಾದವನ್ನು ಸಮರ್ಪಿಸ್ತೈತೆ. ಉದೀಪನದು ನೋಡಿಕೊಂಡು ಬಂದು ನಮ್ಮ ಸನತ್ ಕುಮಾರ್ ಶೆಟ್ಟಡಕ್ಕೆ ಏನೊಂದಲ್ಲ ಕಟೀಲ್ ಕ್ಷೇತ್ರದ ಆಡಳಿತ ಮುಕ್ತೇಸರು ಹಿಡಿದು ಆಶೀರ್ವಾದದ ನೋಡಿ. ಕಟೀಲ್ ದುರ್ಗಾ ಪರಮೇಶ್ವರನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಮಿಥುನ್ ರೈಕುಲು ಒಂದು ಪಿಲಿನಲಿಕೆನ ಇನ್ನಿತ್ತು 10ನೇ ವರ್ಷಕ್ಕೂ ಕಾರ್ದೀತೇರು. ಈ ಪಿಲಿನಲಿಕೆ ಈ ಕಲೆನ ಪೊರ್ಲುಡು ನಡಪ ಒಂದು ಕೊರಡು ಬಂದು ಕಟೀಲ್ದ ದುರ್ಗಾ ಪರಮೇಶ್ವರನು ಪ್ರಾರ್ಥನೆ ಮಲ್ತೊಂದು ಅರೆಗೆ ಎಡ್ಡೆ ನೆಟ್ಟು ಕಲಾವಿದರಿಗೆ ಎಡ್ಡೆ ಶಕ್ತಿ ಕೊರಡು ಬಂದು ಯಾನು ಪ್ರಾರ್ಥನೆ ಮಲ್ತದು ಅರೆಗೆ ಎಡ್ಡೆ ಆವಡು ಬಂದು ಪ್ರಾರ್ಥನೆ ಮಲ್ತದು ಅರೆಗೆ ಆಶೀರ್ವಾದ ಮಲ್ತೊಂದು ದೇವರನ್ನ ಆಶೀರ್ವಾದ ಅರೆಗೆ ಸದಾ ಉಪ್ಪಡು ಬಂದು ಪ್ರಾರ್ಥನೆ ಮಲ್ತದು ಎನ್ನ ಮಾತನ್ನು
ಸೊಲ್ಮೆಲು ಪ್ರಣಾಮಲು ಅಂಚನೆ ನಮ್ಮೊಟ್ಟಿಗೂ ಅದ್ಭುತವಾಯಿನ ಬರೀ ಸಾಧಕೆ ತುಳು ನೆಲಟ್ಟು ಪುಟಿನಂಚಿತ್ತಿನ ಪೆರಿಯ ಬಾರಿ ಸಾಧಕರು ವಿಶ್ವದ ನಂಬರ್ 1 ಲಾಜಿಸ್ಟಿಕ್ಸ್ ಸಂಸ್ಥೆ ಮರ್ಕ್ಸ್ ನೆತ್ತ CEO ಗೌತಮ್ ಶೆಟ್ಟುಲ್ಲೇರು ಅರ್ನ ನುಡಿಕೆ ನಂಚಿತನ ಪಡು. ಥ್ಯಾಂಕ್ ಯು. ಎಂಗೆ ಮಸ್ತ್ ತುಳು ಬರ್ಪುಜಿ ಅಂಚೆ ಅದು ಇಂಗ್ಲೀಷ್ನೇ ಕನ್ನಡಾತ್ರಿ. ಒಂದು ಈ ಲೀಡರ್ಸ್ ಪಂಡ ಫಸ್ಟ್ ದುಂಬುದ ಕಾಲಡ್ ಶಕ್ತಿ ಇತ್ತಿನ ಕುಲ್ಬಾರಿ ಮಲ್ಲ ಲೀಡರ್ಸ್ ಒಂದು ಫೇಮಸ್ ಆಪೇರು. ಇತ್ತೆದ ಕಾಲಡ್ ಮಸ್ತ್ ಬ್ರೇನ್ ಇತ್ತಿನ ಕುಲು ಲೀಡರ್ಸ್ ಅಂತ ಪನ್ಪೇರು. ದುಂಬುದ ಕಾಲಡು ಹಾರ್ಟ್ ಇತ್ತಿನ ಕುಲು ಲೀಡರ್ಸ್ ಅಂತ ಪನ್ಪೇರು. ಅಂಚೆ ಅದಿತ್ತ ನಮ್ಮ ಮಿಥುನ್ ರೈ ಹಾರ್ಟ್ ಇತ್ತಿನ ಲೀಡರ್ ನನ್ನತ್ತ ಲೀಡರ್ ಆರೇ ಒಂದು ಥ್ಯಾಂಕ್ ಯು ಫಾರ್ ದಿಸ್. ಸೊಲ್ಮೆಲು ಒಂಜಿ ಪಾತೆರನುಂಡು ಮಾತು ಬೆಳ್ಳಿ ಮೌನ ಬಂಗಾರ ಅಂದು ಒಂಜಾತ್ ಜನ ಮೌನ ಡೆಡ್ಡಪ್ಪನ್ ಬಂದ್ರೆ ರೈತ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲನ ಚಿತ್ತನ ಸ್ಟ್ಯಾನಿ ಅಲ್ವಾರಿಸ್ ಅರ್ನ ನುಡಿಕನ್ನ ಚಿತ್ತನ ಪಡು. ನಮಸ್ಕಾರ. ವೇದಿಕೆಯಲ್ಲಿರುವ ಎಲ್ಲ ಗೌರವಾನ್ವಿತರೆ, ಪಿಲಿನಲಿಕೆ ಇದರ ರೂವಾರಿಯಾದಂಥ ನನ್ನ ಆತ್ಮೀಯ ಮಿತ್ರ ಮಿಥುನ್ ರೈ ಯವರೇ ಹಾಗೂ ಇಲ್ಲಿ ನೆರೆದಿರುವ ನನ್ನ ಸರ್ವ ಬಾಂಧವರೇ, ಮೊದಲನೇದಾಗಿ ಪಿಲಿನಲಿಕೆ ಈ ಸ್ಪರ್ಧೆಗಳಿಗೆ ಬಂದಂಥ ಎಲ್ಲ ಸ್ಪರ್ಧಾಳುಗಳನ್ನು ನಾನು ಅಭಿನಂದಿಸ್ತಾ ಇದ್ದೇನೆ. ಪಿಲಿನಲಿಕೆಯಲ್ಲಿ ನಿಮ್ಮ ಪಾತ್ರ ಬಹಳ ದೊಡ್ಡ ಪಾತ್ರ. ಈ ಹುಲಿ ವೇಷ ಅನ್ನೋದು ನಮ್ಮ ಚಿಕ್ಕಂದಿನಿಂದ ನಾವು ನೋಡಿಕೊಂಡು ಬೆಳೆದು ಬಂದಂಥ ಒಂದು ವಿಷಯ. ಆದರೆ ಅದನ್ನು ಮುನ್ನೆಲೆಗೆ ತರಲಿಕ್ಕಾಗಿ ನಮ್ಮ ಮಿಥುನ್ ರೈ ಅವರು ಕಳೆದ 9 ವರ್ಷಗಳಿಂದ ಬಹಳಷ್ಟು ಪ್ರಯತ್ನ ಪಡ್ತಾ ಇದ್ದಾರೆ. ಮಾತ್ರವಲ್ಲ, ಇಂದು ಈ ಪಿಲಿನಲಿಕೆ ಅನ್ನುವಂಥ ವಿಷಯ ಮಿಥುನ್ ರೈ ಅವರಿಂದ ಆರಂಭವಾದದ್ದಾದರೂ ಇಷ್ಟು ಮಟ್ಟಿಗೆ ದೊಡ್ಡ ಮಟ್ಟಿಗೆ ಇವತ್ತು ಎಲ್ಲರೂ ಇದನ್ನು ಮಾಡುವಂಥ ಮಟ್ಟಿಗೆ ಬೆಳೆದಿದ್ದಾರೆ. ಇಂದು ದೇಶದಲ್ಲಿ ಮಾತ್ರವಲ್ಲ ವಿದೇಶದಲ್ಲಿಯೂ ಕೂಡ ಈ ಪಿಲಿನಲಿಕೆಗೆ ಒಂದು ತನ್ನದೇ ಆದ ಸ್ಥಾನಮಾನ ಇದೆ. ಮಿಥುನ್ ರೈ ಅವರೇ, ನಿಮಗೆ ಆ ದೇವರು ಆಯುರಾರೋಗ್ಯವನ್ನು ಕೊಡಲಿ. ಈಗ ನಮ್ಮ ಗೌತಮ್ ರವರು ಹೇಳಿದರು, ಹೃದಯವಂತರು ಈಗಿನ ಲೀಡರ್ ನೀವು ಅಂತೇಳಿ. ಮುಂದೆ ಕೂಡ ನಿಮ್ಮಿಂದ ಇಂಥದೇ ಲೀಡರ್ಶಿಪ್ ಬೆಳೆದು ಬರಲಿ, ನಮ್ಮ ಸಮಾಜಕ್ಕೆ ನಿಮ್ಮಿಂದ ಒಳಿತಾಗಲೆಂದು ಆಶಿಸುತ್ತಾ ಈ ಸಮಸ್ತ ಪಿಲಿನಲಿಕೆಯ ಎಲ್ಲ ನನ್ನ ಮಿತ್ರರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸಿ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಂಧುಗಳೇ, ಈ ನವರಾತ್ರಿ ಅಂದರೆ ಅದು ದೇವಿಯ ಅಥವಾ ಶಕ್ತಿಯ ಆರಾಧನೆ. ಇಲ್ಲಿ ವಿಶೇಷ ಅಂದರೆ ಈ ವೇದಿಕೆಯಲ್ಲಿ ಒಬ್ಬರು ಶಕ್ತಿ ಇದ್ದಾರೆ, ಮಾತೆ ಇದ್ದಾರೆ. ಈ ಮಂಗಳೂರಿನ ಪೊಲೀಸ್ ಉಪಾಯುಕ್ತರು. ಮಂಗಳೂರಿನ ಬಗ್ಗೆ ಹೇಳಲೇಬೇಕಾದ ಒಂದು ಅಂಶ ಅಂದರೆ ಮಂಗಳೂರು ಅಂದರೆ ಅನನ್ಯವಾದ ಮತ್ತು ಅನ್ಯಾನ್ಯವಾದ ವಿಶೇಷವಾದಂತಹ ಸಂಪ್ರದಾಯವನ್ನು ಹೊಂದಿರುವಂತಹ ಒಂದು ನಗರ. ಈ ಸಂಪ್ರದಾಯದ ಬಗ್ಗೆ ವಿಶೇಷವಾದಂತಹ ಆಸಕ್ತಿಯನ್ನು ಹೊಂದಿರುವವರು ACP ಶ್ರೀಮತಿ ಗೀತಾ ಕುಲಕರ್ಣಿಯವರು ನಮ್ಮ ಕಾರ್ಯಕ್ರಮಕ್ಕೆ ತಮ್ಮ ಆಶೀರ್ವಾದದ ನುಡಿಗಳೊಂದಿಗೆ. ಎಲ್ಲರಿಗೂ ನಮಸ್ಕಾರ. ಕೂಡ್ಲದ ಜನಗ ಸೋಲ್ಮೇಲು ಇತ್ತ ಒರಂಬ ವರ್ಷ ಆಂಡ ಇತ್ತ ಮಿಥುನ್ ರೈ ಲೀಡರ್ಶಿಪ್ ಒಂಜ ಪಿಲಿನಲಿಕೆ ಕಾರ್ಯಕ್ರಮ ಯಾನ 100 ದಿವಸ ಆಪುಂಡ ಯಾನ ವಿಶ್ ಮಲ್ಪುವೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೇಲು ಯಾನ್ ಅರೆಗೊಲ್ಲ ತುಳು ಬಾತೆರೆ ಬಂಗ ಆಪುಂಡು ಯಾನ್ ಕನ್ನಡ ಬಾತೆರೆ ತುಳ್ತಾಳೆ ಆಂಡ ಆರೆ ತುಳು ಆತು ಪೊರ್ಲುಡು ಬಾತೆರೆ ಕೊಡರೇಂಜ್ ಮಲ್ಲ ತಾಟಿ ಖಂಡಿತವಾದ್ಲ ಬೋಡು. ಸೊಲ್ಮೇಲು ನಮ್ಮ ಪಾಲಿಕೆದ ಸದಸ್ಯರ ಚಿತ್ತನ ಪ್ರವೀಣ್ ಚಂದ್ರ ಆಳ್ವೆ ಅಡ್ಡ ಪಾತ್ರ. ಪಿಲಿನಲಿಕೆ ಒರ್ಮನೆ ಸೀಸನ್ದ ಇನಿ ವಿಜಯದಶಮಿದ ಪುಣ್ಯ ದಿನ ಮಿಥುನ್ ರೈಕುಲು ಪಂಡ ಎಂಚ ಪಿಲಿಕುಲು ವ್ರತ ಬತ್ವೆರ ಪಿಲಿ ಪಾಡ್ನಕುಲು ಎಂಚ ವ್ರತ ಬತ್ವೆರ ಅಂಚನೆ ಎಂಕಲ ನಾಯಕರು ಯುವ ನಾಯಕರು ಯುವಕರನೆ ಎಂಚ ಸಂಘಟನೆ ಮನ್ಪೋಡು ಪಂಡ ಅವು ಮಿಥುನ್ ರೈ ಲೆಕ್ಕ ಸಂಘಟನೆ ಮನ್ಪುನಕುಲು ಈ ದಕ್ಷಿಣ ಕನ್ನಡ ಇಜ್ಜೇರು ರಾಜಕೀಯ ಅಂಚಿ ಇಂಚಿ ಉಪ್ಪುಡು ಆಂಡ ಇನಿ ಈತ್ತು ಮಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನಮಂತದು ಆಯ್ನ ನೇತೃತ್ವ ವಹಿಸಿದು ಖಾಲಿ ಅಲ್ಪ ಜಡ್ಜ್ಮೆಂಟ್ ಮಾತ್ರ ಕೊರ್ಪುನತ್ತು ಇನಿ 10 ದಿನ ನೀರಿಡು ನೀರು ಬಂಡ ಬೊಂಡ ನೀರಿಡು ಹೊರತ ಬತ್ತದು ಪ್ರತಿ ದಿನ ಅಪ್ಪೆನ ದರ್ಶನ ಮಂತದು ಆತು ಒಂಜಿ ಎಡ್ಡ ರೀತಿಡು
ಈ ಪಿಲಿನಲಿಕೆದ ಕಾರ್ಯಕ್ರಮ ಆಪುಂಡು ಆ ನೇತೃತ್ವ ವಹಿಸ್ಯಾನಕ್ಲು ಆತ ಶುದ್ಧಾಚಾರ್ಯಡು ಆರ್ಲ ಉಪ್ಪೇರು ಇನಿ ಪಿಲಿನಲಿಕೆ ಪಂಡ ಇಡೀ ರಾಜ್ಯಡು ದೇಶಡು ಅವಡು ಬೊಕ್ಕ ಪರದೇಶಡು ಅವಡು ಐಕೊಂಜಿ ವೇದಿಕೆ ಕೊಡ್ದಿತ್ತೆರಡ ಇನಿ ನಿಕ್ಲೆ ಗೊತ್ತುಪ್ಪು ಪ್ರತಿ ಕೋಟಿಡು ಪಿಲಿನ ನಲಿಪ ಒಂದು ಬೋಲೋ ಆಂಡಲ ಇಲ್ಲಾಡು ಹತ್ತು ಕ್ಲಬ್ ಲೇಡ ನಲ್ತೊಂದು ಉಪ್ಪೇರು ಆಂಡ ಇನಿ ಐಕೊಂಜಿ ವೇದಿಕೆ ಕೊಡ್ದು ಐಕೊಂಜಿ ಕಾಂಪಿಟೇಷನ್ ಮಂತದು ಆ ಗ್ರಾಮೀಣ ನಮ್ಮ ತುಳು ಸಂಸ್ಕೃತಿನ ಒರಿಪುನಂಚಿನ ಕೆಲಸ ಮಂದಿನಾರು ಅವು ಮಿಥುನ್ ರೈಕುಲು ಇನಿ ಮಿಥುನ್ ರೈಕುಲು ಹಿಡಿದು ಪ್ರೇರಿತವಾದ ಮಸ್ತ್ ಕೋಡಿಡು ಇಂಚಿನ ಪಿಲಿನಲಿಕೆದ ವೇದಿಕೆ ಕಾಂಪಿಟೇಷನ್ ಮಸ್ತ್ ಕೋಡಿಡು ಆಪುಂಡು ನಮ್ಮ ಜಿಲ್ಲೆ ಪರ ಜಿಲ್ಲೆಡ್ಲ ಆಪುಂಡು ಅಂಚಾದ ಉಪ್ಪುನಗ ಯಾನ್ ನಿಜವಾದ ದಕ್ಷಿಣ ಕನ್ನಡದ ಎಂಕಲ ಯುವ ಸಂಘಟಕ್ಕೆ ಇನಿ ಪಿಲಿಕೆಲೆಗೆ ಒಂಜಿ ಮಲ್ಲ ವೇದಿಕೆ ಕೊಡ್ತಿನ ಮಿಥುನ್ ರೈನ್ ನಾನು ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಇನಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಅವಳಪಟ್ಟಿನಂಚಿನ ಕರಾವಳಿ ಉತ್ಸವ ಮೈದಾನಡು ನವರಾತ್ರಿದ ವಿಜಯದಶಮಿದ ಸಂದರ್ಭಡು ಮಸ್ತ್ ಕ್ರಿಕೆಟರ್ಸ್ ನಕ್ಲೇನು ಬಾಲಿವುಡ್ ಆಕ್ಟರ್ ನಕ್ಲೇನು ಕನ್ನಡ ಆಕ್ಟರ್ ನಕ್ಲೇನು ಮಸ್ತ್ ಆಕ್ಟರ್ ನಕ್ಲೇನು ಆರು ತರ್ಪಾರೆ ಏತು ಭಂಗ ಬರ್ಪೇರೆಂದು ಅವು ಏರೆಗ್ಲ ಗೊತ್ತಪ್ಪ ಅಂದು ಅರ್ನ ಮಿತ್ರರು ಅರ್ನ ತಂಡ ತಕ್ಲಿಗೆ ಇನಿ ನೇತ ಪದಾಧಿಕಾರಿ ಕ್ಲಿಯರ್ ಅಕ್ಲೆ ಗೊತ್ತುಪ್ಪು ಆಂಡ ಅರ್ನ ಉಲಾಯ್ದ ಆ ಕಷ್ಟ ಅಕ್ಲೇನು ತರ್ಪವಡಣ್ಣ ದಾಯಿ ತರ್ಪವೇರು ಬಂಡ ಅರೆಗೆ ಪುದರ್ಗೋಸ್ಕರ ಹತ್ತು ಇನಿ ಇಡೀ ಮಲಮಲ್ಲ ಜನಕ್ಕಳು ಈ ವೇದಿಕೆ ಬರ್ಪೇರು ಅಕ್ಕಳು ಪಿಲಿ ನಲಿಕೆದ ಈ ಪಿಲಿದ ಡ್ಯಾನ್ಸ್ದ ಕ್ಲಿಪ್ನ ಅದು ವಿಡಿಯೋನ ಒಯ್ನಾಡಲ್ಲಿ ಪಾಡುವೇರು ಫೋಟೋಸ್ ಪಾಡುವೇರು ಅವು ಪಾಡ್ನಾಗ ಏತೋ ಲಕ್ಷ ಜನಕ್ಕಳು ಏತೋ ಕೋಟಿ ಜನಕ್ಕಳು ನಮ್ಮ ತುಳು ಸಂಸ್ಕೃತಿನ ನಮ್ಮ ತುಳು ನಾಡದ ವೈಭವನ ತೂಪೇರು ಅಪಗ ನಮ್ಮ ಮಣ್ಣು ಏತ್ ತುಳುನಾಡು ಪಂಡ ಅವು ವಿಶಿಷ್ಟವಾಯಿನ ಮಣ್ಣು ಇನಿ ಆ ಮಣ್ಣದ ಪೂರೆಗಳ ಇಡೀ ವಿಶ್ವ ಗೊತ್ತಾವಡು ಬಂಡದು ಆ ಮಿಥುನ್ ರೈಕಲು ಪ್ರಯತ್ನ ಬರ್ಪೇರಿ ಇನಿಲ ಮಸ್ತ್ ಜನ ಬರ್ರವಲ್ಲೇರು ಅಂಚಾದುಪ್ಪನಾಗ ದೇವರು ಇರಗೆ ಆರೋಗ್ಯ ಕೊರಡು ನೆಮ್ಮದಿ ಕೊರಡು ರಾಜಕೀಯಡು ನಿಜವಾದ ಇರು ಮಲ್ಲ ಸಾನಡುಲ್ಲಾರು ಇನಿ ಎಂಕಲ ರಾಜ್ಯ ನಾಯಕ ಅದು ಇಡೀ ಕರ್ನಾಟಕ ರಾಜ್ಯಡೆ ಮಿಥುನ್ ರೈ ಬಂಡ ಏರಿಂದು ಪೂರೇರೆಗಳು ಗೊತ್ತುಂಡು ಒಂಜಿ ದಿನ ಬರ್ಪುಡು ನಮ್ಮನ್ನು ಪೂರೇರಿನ ಪ್ರತಿನಿಧಿಸುನಂಚಿನ ನಮ್ಮ ತುಳು ಸಂಸ್ಕೃತಿನ ಪ್ರತಿನಿಧಿಸುನಂಚಿನ ಒಂಜಿ ನಾಯಕ ಅದು ಇರು ಉಲ್ಲಾರು ಇರಗೆ ದೇವರು ಅಪ್ಪ ಅಮ್ಮ ನವರಾತ್ರಿ ಸಂದಬಡೆ ಇರಗೆ ಅನುಗ್ರಹ ಅನ್ಪೇರು ಅಂಚೆನೆ ಖಾಲಿ ಪಿಲಿನಲಿಕೆ ಮಾತ್ರ ನಮ್ಮ ವೀರಕಲೆ ಕಂಬಳ ಐನ್ಲ 10-12 ವರ್ಷ ಸಂಕುಪುಂಜ ದೇವಪುಂಜ ಜೋಡಕೆರೆ ಕಂಬಳದ ಗೌರವಾಧ್ಯಕ್ಷರಾದ ತುಳುತ ಮಣ್ಣದ ಇಂಚಿನ ಆ ಜಾನಪದ ಕ್ರೀಡೆಂಡು ಐಕ ಮಸ್ತ್ ಸಾಕಾರ ಮಾರ್ಗದರ್ಶನ ಮಂದಿನಾರು ಕಂಬಳ ಉಂತುನ ಟೈಮ್ ಹೆಂಗೆ ಗೊತ್ತುಂಡು ಜಿಲ್ಲಾಧಿಕಾರಿ ನಲ್ಪ ಪ್ರತಿಭಟನೆ ಆಪುನ ಸಂದರ್ಭಡು ಕಂಬಳ ಉಂತರ ಬಲ್ಲಿ ಬಂದಾಗ ಇಡೀ ಕುಡ್ಲದ ಆ ಪ್ರತಿಭಟನೆದ ನೇತೃತ್ವದ ವಹಿಸಿನಾರು ಎಂಕಲ ಯುವ ನಾಯಕ ಹೆಂಚಿನ ಮಿಥುನ್ ರೈಕಲು ಅಂಚಾದುಪ್ಪುನಗ ಅರೆಗುಪ್ಪುನ ಆ ತುಳು ಮಣ್ಣದ ಪ್ರೀತಿಗೆ ನಿಜವಾದ ಅವರಿಗೆ ಅಭಿನಂದನೆ ಸಲ್ಲಿಸೋಡು ಅರಿಣು ದೇವರ ಎಡ್ಡನ್ ಮಾಡ್ಪಾಡು ಪರೊಂದು ನಾನು ಪಿಲಿನಲಿಕೆ ಪ್ರತಿಷ್ಠಾನದ ಸರ್ವಸದಸ್ಯರ ಧನ್ಯವಾದ ಪರೊಂದು ಮಾರುತಿ ವ್ಯಾಯಾಮ ಶಾಲೆದ ಹುಡುಗನ ಪುದರ್ ಪುನೀತಿಂದು ఆయన ఊరు ಒಂದು ಕೆಂಡ ಹುಬ್ಬಳ್ಳಿ ಆಯ ಪಾತೆರ್ನ ಭಾಷೆ ಒಂದು ಕೆಂಡ ಮರಾಠಿ ఆయన ಪಪ್ಪ ಏರಿಂದ ಕೆಂಡ HDFC ಬ್ಯಾಂಕ್ಡ್ ಸಿಬ್ಬಂದಿ ಹುಬ್ಳಿಡ್ದು ಬತ್ತದು ಮರಾಠಿ ಪಾತೆರ್ನ ನಮ್ಮ ತುಳುನಾಡದ ಜಾನಪದ ಕಲೆನ ಒರಿಪಾವನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲೇರು ಖಂಡಿತವಾದ್ಲ ಇಂಚಿನ ಕಲಾವಿದರ್ದು ಈ ಪಿಲಿನಲಿಕೆ ಶಾಶ್ವತವಾದ ಒರಿಯುಂಡು ಪನ್ಪುನೆಕ್ ಪುನೀತೇ ಸಾಕ್ಷಿ ಅದುಲ್ಲೇರು ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದುಲ್ಲೇರೆ ಅದಾನಿ ಪನ್ನಚಿತ್ರನ ಸಂಸ್ಥೆದ ದಕ್ಷಿಣ ಭಾರತದ ಮುಖ್ಯಸ್ಥರಾದ ಪನ್ನಚಿತ್ತಿನ ಕಿಶೋರ್ ಆಳ್ವೇರು ಅರೇನು ನಿಗಲ ಮಾತಾಡ ಪರವಾದ ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಅಂಚನೆ ತೇಲಿಕೆದ ಬೊಳ್ಳಿ ಇಡೀ ಲೋಕದ ತುಳುವೇರನ್ನು ಬೂರ್ದು ತೇಲ್ಪದಿನ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರ ನಮ್ಮೊಟ್ಟಿಗೆ ಅರಾರ್ಲ ವೇದಿಕೆ ಬರೋದು ಕೇಳೊಂದಲ್ಲ ಭಾರತದ ಪ್ರತಿಷ್ಠಿತ ಒಂಜಿ ಸಂಸ್ಥೆ ಅದಾನಿ ಬರೀ ಎತ್ತರಡು ಮಿತ್ತರಡು ಪುನಂಚಿತ್ತಿನ ಅದಾನಿ ಸಂಸ್ಥೆದ ಇಡೀ ದಕ್ಷಿಣ ಭಾರತದ ಮುಖ್ಯಸ್ಥರಾದ ಪುನಂಚಿತ್ತಿನ ಕಿಶೋರ್ ಆಳ್ವೇರು ಪೀಲಿನಲ್ಲಿ ಕದ ಕಲಟುಲ್ಲೇರು ಅಂಜನೆ ತೆಲಿಕೆದ ಬೊಳ್ಳಿ ಇಡೀ ತುಳು ರಂಗಭೂಮಿನ
ಲೋಕದ ಮಟ್ಟೆಲ್ಗೆ ಕೊನೋತಿನಂಚಿ ತಿನ್ನ ತೆಲಿಕದ ಬಳ್ಳಿ ಲಯನ್ ದೇವದಾಸ್ ಕಾಪಿ ಕಾಡ್ರಲ್ಲೇರ ಅಂಚನೆ ಅರ್ನ ಧರ್ಮ ಪತ್ನಿ ಯಜಮಾಂದಿ ಶರ್ಮಿಳಾ ಡಿ ಕಾಪಿ ಕಾಡ್ರಲ್ಲೇರು 2 ಜನಲ ನಿಕಲ ಮಾತೆರ ಪರ್ವಾದು ಮೋಕೆಡು ಎದುಕೊನೊಂದೊಲ್ಲ ரெண்டு ಮಾತ್ರ ಎತ್ತೆ ಕಿಶೋರ್ ಅಣ್ಣರ್ದು ಕಿಶೋರ್ ಆಳ್ವರು ಮಾತ್ರೆಗಳ ದಸರಾದ ಶುಭಾಶಯಗಳು ಅಂಚನೆ ಈ ವಿಜಯದಶಮಿ ಬಾರಿ ಒಂಜಿ ಪೌರಾಣಿಕ ದಿನ ಅಂಚನೆ ಮಿಥುನ್ ರೈಕ್ಲೆ ಅಂಚನೆ ಆರ್ನ ಮಾತಾ ಸಂಗಡಿಗೇರು ಈ ಬಾರಿ ಒಂಜಿ ರೋಮಾಂಚನ ಆಪನ್ ದೇಗಂಡ ಈ ಒಂಜಿ ಪಿಲಿನಲಿಕೆ ಒಂಜಿ ಕಾಲಿ ನಮ್ಮ ನ್ಯಾಷನಲ್ ಫೇಮಲ್ ಆತು ವರ್ಲ್ಡ್ ಫೇಮಸ್ ಆತಂಡು ಅಂಚನೆ ಒಂಜಿ ಯೂತ್ ವೈಬ್ರೇಷನ್ ಒಂಜಿ ತೋಜಿ ಬರ್ಪುಂಡು ಮಿಥುನ್ ರೈಕಲ್ನ ಒಂಜಿ ಯೂತ್ ಫೋರ್ಸ್ ತೋಜಿ ಬರ್ಪುಂಡು ಬಾರಿ ಒಂಜಿ ಹೆಮ್ಮೆ ಆಪುಂಡು ದಾಗಂಡ ಈ ಕಲಿಯುಗೋಡು ರಾಮ ಒಂಜಿ ಚಕ್ರವರ್ತಿ ಒಂಜಿ ದೇವರಾದತ್ ಮನುಷ್ಯ ಆದ ಒಂಜಿ ಆರ್ನ ಒಂಜಿ ಇಮೋರ್ಟಲ್ ಫಾರ್ಮ್ ತೋಚ್ಪಾದೇರು ಅಂಚನೆ ಶ್ರೀಕೃಷ್ಣ ಅಲ್ಲ ಬಟ್ ರಾಮ ಹಿ ವಾಸ್ ದ ಗ್ರೇಟೆಸ್ಟ್ ಸನ್ ಹಿ ವಾಸ್ ದ ಗ್ರೇಟೆಸ್ಟ್ ಎಂಪರರ್ ಹಿ ವಾಸ್ ದ ಗ್ರೇಟೆಸ್ಟ್ ಫೈಟರ್ ಹಿ ವಾಸ್ ದ ಗ್ರೇಟೆಸ್ಟ್ ಹಸ್ಬೆಂಡ್ ಹಿ ವಾಸ್ ಎವ್ರಿಥಿಂಗ್ ಸೊ ಒಂಜಿ ವರ್ಲ್ಡ್ ಒಂಜಿ ರಾಮ ಅಂತ ಬಂದ ಐಕೊಂಜಿ ಬೆಲೆನೆ ಐತ ಮಾತೋನೆ ಬೇತೇನೆ ಉಂಡು ಅಂಚನೆ ಯಾನ್ ಏಪಲ ದೇಗಂಡ ಯಾನ್ ಒಂದು ಸರ್ವ ಕಾಲೇಜ್ ಅಧ್ಯಕ್ಷ ಆದಿತ್ತೇನೆ ಮಿಥುನ್ ಲೆಕ್ಕನೆ ಸೆಂಟ್ರಲ್ ದ ಪ್ರೆಸಿಡೆಂಟ್ ಆಗುತ್ತೆ ಪಿ ಜಿ ಸ್ಟೂಡೆಂಟ್ಸ್ ಪ್ರೆಸಿಡೆಂಟ್ ಆಗುತ್ತೆ ಯಾನ್ ತೊಗೊಂಡು ಪೇನ್ ಅಪಾರ್ಟ್ ಫ್ರಮ್ ಪಾರ್ಟಿ ಎಫಿಲಿಯೇಷನ್ಸ್ ಒಂಜಿ ಹಿಂದುತ್ವ ಆವಡು ಇಜಿಂಡ ಒಂಜಿ ಬೇತೆ ರಿಲಿಜನ್ಸ್ಗೆ ಒಂಜಿ ರೆಸ್ಪೆಕ್ಟ್ ಆವಡು ಐದು ನಮ್ಮ ಒಂಜಿ ಕಲ್ಪೋಡು ದೇಗಂಡ ಯಾನ್ ಮಿಥುನ್ ನಿತ್ಯತ್ ಎಂಕುಲು ಬೇತೆ ಬೇತೆ ಒಂಜಿ ಸಂದರ್ಭಡು ಬೇತೆ ಬೇತೆ ಒಂಜಿ ಬಂದೋಡಿತ್ತ ಕೆಲವು ವಿಷಯ ದೇಗಂಡ ಸ್ಟೂಡೆಂಟ್ಸ್ ಯೂನಿಯನ್ ಒಂಜಿ ಟೈಮ್ ಒಂಜಿ ಗ್ಯಾಂಗ್ಸ್ಟರ್ಸ್ ಇನ್ನು ಆಲೇ ಒಂದಿತ್ತೇರು ಬಟ್ ಅಟ್ ವಿಭಿನ್ನ ಒಂಜಿ ಗ್ಯಾಂಗ್ಸ್ಟರ್ಸ್ ಇತ್ತುಂಡು ಎಂಗುಲ್ ಬೇತೆ ಬೇತೆ ಟೈಪ್ದ ಒಂಜಿ ಎಂಗುಲ್ ಹೆಚ್ಚಿನ ಅಂಶ ಒಂಜಿ 4-5 ಜನ ಪಾಸ್ಔಟ್ ಆದಪ್ಪ ಪ್ರೆಸಿಡೆಂಟ್ ಆದಪ್ಪ ಆನಾಗ ಆ ಟೈಮ್ಡು ಸೊ ಮಿಥುನ್ಲ ಒಂಜಿ ಯಾನ್ ಐನು ಒಬ್ಸರ್ವ್ ಮಾಡ್ಬೋದು ಹೇಗಂಡ ಆ ಒಂಜಿ ಗುರುಭಕ್ತಿ ಆವಡು ಒಂಜಿ ಎಲ್ಡರ್ಸ್ ಒಂಜಿ ರೆಸ್ಪೆಕ್ಟ್ ಆವಡು ಒಯ್ಟೆ ಇತ್ತಲ್ಲ ಆ ಒಂಜಿ ಐನ ಎಕ್ಸಾಂಪಲ್ ನಿಂದು ಬನ್ನೋಲಿ ಅಂಚನೆ ಒಂಜಿ ಈ ಒಂಜಿ ಹಬ್ಬ ಆವಡು ಒಂಜಿ ಮೂಡ್ಬಿದ್ರಿ ಆವಡು ಇಜಿನ ವಾಶೆ ಆಯ್ತಲ್ಲ ನಮ್ಮ ಬೈಂದೂರ್ದು ಸುಲ್ಯ ಮುಟ್ಟಲ್ಲ ಒಂಜಿ ಬಾರಿ ಒಂಜಿ ಎಕ್ಸಾಂಪಲ್ ಒಂಜಿ ಯೂತ್ ಐಕಾನ್ ಬಂಡ ಬಿತ್ತೂನ್ ಅಂಚನೆ ಇನಿ ಮಸ್ತ್ ಒಂಜಿ ವೈಬ್ರೆಂಟ್ ಡಿಸ್ಟ್ರಿಕ್ಟ್ ಇಂದು 100% ಲಿಟ್ರಲ್ ಡಿಸ್ಟ್ರಿಕ್ಟ್ 1800 ಟೆಂಪಲ್ಸ್ ಇತ್ತಿನ ಅಂಚನೆ 1500 ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ಸ್ ಉಂಡು ಒನ್ ಆಫ್ ದ ಮೋಸ್ಟ್ 100% ಲಿಟ್ರೇಟ್ ಡಿಸ್ಟ್ರಿಕ್ಟ್ ಇಂದು ಅಂಚನೆ ಅಪ್ಕಮಿಂಗ್ ದೇಗಂಡ ಒಂಜಿ ಯೂತ್ ಫೋರ್ಸ್ ನಮ್ಮ ಒಂಜಿ ದಕ್ಷಿಣ ಕನ್ನಡ ಇಜಿಂದ ಉಡುಪಿ ಡಿಸ್ಟ್ರಿಕ್ಟ್ ಮಂಡ ಅವು ಒಂಜಿ ನಮ್ಮ ಒಂದು ತೋಜಿ ಬರೋಡು ಅಂಚನೆ ಕಮಿಂಗ್ ಡೇಸ್ ಮಿಥುನ್ ಆವಡು ಮಿಥುನ್ ಸಂಗಡ ಪ್ರವೀಣ್ ಆಲ್ವೇರ್ ಆವಡು ಬೇತೆ ಬೇತೆ ಶಿವಚರಣ್ ಆವಡು ದೇವಿಚರಣ್ ಆವಡು ಮಾತೆರಲ್ಲ ಒಂಜಿ ನಮ್ಮ ಒಂಜಿ ದುಂಬರೋಡು ಬಂದು ನಂಗೆ ಒಂಜಿ ಆಸೆ ಉಂಡು ಅಂಚನೆ ಈ ಹಬ್ಬಗೂ ಏಪಲ ದೇವರ ಎಡ್ಡೆ ಮಲ್ಪಂಡು ಬಂದು ಇನ್ನು ಪಾತ್ರೆ ಮುಕ್ತಾಯ ಮಂತಂದಲ್ಲೇ ಜೈ ದಸರಾ ಥ್ಯಾಂಕ್ಸ್ ಸೊಲ್ಮೆಲು ಬಂದಲೇ ನಮ್ಮ ತುಳುನಾಡ್ದ ಡೋಲಾಡು ಅತಂದಂಡ ತಾಸೆ ಆಡು ಚೆಂಡಾಡು ಐಕ್ಯ ಆಯ್ನ ವಿಶೇಷ ಉಂಡು ಐತ ಶಬ್ದಕ್ಕೆ ಅನ್ನಗ ನಲ್ಪಂದಿ ನಯಲ ನಲಿಪು ಅಂಚಿತ್ತಿನ ತಾಸೆದ ಪೆಟ್ಟಿಗೆ ನಲಿಪುನ ಪಿಲಿಕುಲ್ಲ ಪದ ಕೊಡ್ತೀನಿ ಅಂಚಿತ್ತಿನ ದೇವದಾಸ್ ಕಾಪಿ ಕಟ್ಟನ ಬಟ್ಟುಗಳೇರು ದಾದ ಬರ್ಪೇರ್ಕೇನು ಒಪ್ಪಾಡು ಮಲ್ಲ ಜಾನ್ ಇಲ್ಲಲ್ಲ ಬನ್ಪೆ ವೇದಿಕೆ ಪುನಃ ಪೂರ ಗಣ್ಯರೇ ಹಿರಿಯರೇ ಪೂರ ಎನ್ನ ಬಾರಿ ಪ್ರೀತಿದ ಗಣ್ಯರು ವೇದಿಕೆ ಉಳ್ಳೇರು ಅಂಚನೆ ನಮ್ಮ ರಾಜಕೀಯ ಅಂದತ್ತು ನಿಜವಾದ ಒಂದು ಚಿತ್ರನಟ ಯಾವಡಿತ್ತನು ಆ ನಾಯಕ ನಟನ ಫುಲ್ಲು ಲಕ್ಷಣ ಉಂಡು ಅಂದಾತ ಬಲ್ಲೆ ಜವಣರೇ ಬೊಕ ಇನಿ ಸುದೀಪ್ನ ಲೆವೆಲ್ಡಿತ್ತು ದೊಡ್ಡ ಡಿಶುಮ್ ಮಿಥುನಣ್ಣೆ ಎನ್ನ ಬಾರಿ ಆತ್ಮೀಯ ಒಂಜಿ ಬಾರಿ ಪ್ರೀತಿದ ಜವಣಿ ಬಾರಿ ಲವಲವಿಕೆದ ಜವಣಿ ಒಂಜಿ ಸ್ಫೂರ್ತಿದ ಜವಣಿ ಬರ್ಪಿನ ಜವಣೆರೆಗೆ ಒಂಜಿ ಸ್ಫೂರ್ತಿನ ಕೊರ್ಪಿನ ಅಂಚಿನ ಒಂಜಿ ಶಕ್ತಿ ಮಿಥುನಣ್ಣಡುಂಡು ಜಗತ್ತಡು ಇನಿ ತಾಸೆದ ಪೆಟ್ಟು ಕೇನೊಡುಂದಾಂಡ ತುಳುನಾಡದ ವೈಭವನು ಮೆರೆಪೋಡುಂದಾಂಡ ಈ
ಕಾರ್ಯಕ್ರಮ ಅತ್ಯಗತ್ಯವಾಯಿನ ಕಾರ್ಯಕ್ರಮ. ಇನ್ನು ದೇಶ ವಿದೇಶಡು ತಾಸದ ಪೆಟ್ಟು ಊರಿ ಕೂಡಲೇ ಕೆ ಬಿ ಸರ್ತಾಪನ ಮಾತೇನಲ್ಲ. ಇಂದು ನಮ್ಮ ತುಳುನಾಡದ ಮಹಿಮೆ ಶಾರದಾ ಮಾತೆನ ಈ ವರ್ಮ ದಿನತ ವಿಭಿನ್ನ ಬೇತೆ ಬೇತೆ ಅವತಾರಡು ನಮಕ್ ಆಶೀರ್ವಾದ ಮಲ್ಪನ ಅಪ್ಪನ ಈ ಪುಣ್ಯ ಪರ್ವಕಾಲಡು ಇಂಚಿನ ಒಂದು ಅದ್ಭುತವಾಯಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದೆ. ಒಂದು ದಾಲ ದೇವಲೋಕದ ಮಿತ್ ಪೊಯ್ಲಕಾತನು ಭಾರಿ ಶೋಕದ ವ್ಯವಸ್ಥೆ ಬರ್ಸ ಬತ್ತೇಡಿಲ್ ಬತ್ತನಲ್ಲ ದಾಲ ಒಂದು ಅಂಚಿನ ಗಟ್ಟಿದ ವ್ಯವಸ್ಥೆ ಮಲ್ತದೆ. ನಮ್ಮ ತುಳುತ್ತ ಈ ಪೆರ್ಮೆನ್ ಜಗತ್ತು ತೂಪಿಲಕ ಮಂತಿನ ಮಿಥುನ್ ರೈ ಬಕ್ಕ ಅರ್ನ ಪಿರವದ ಶಕ್ತಿಗೆ ನಮ್ಮ ಅಭಿನಂದನೆ ಸಲ್ಲಿಸಾವ. ತಾಸದ ಪೆಟ್ಟು ಬೊಕ್ಕ ಚೆಂಡದ ಪೆಟ್ಟು ರಡ್ಡು ಪೆಟ್ಟುಲು ನಮ್ಮ ಕೆಬಿಕ್ ತುಳುನಾಡು ತಂದೆ ಬೇತೆ ಒಲ್ಲಕೇನು ಜೀತೆ ಅವೇ ಪೆಟ್ಟು ಜಗತ್ತಿದಾದ್ಯಂತ ಪೋನುಂಡು. ಪಿಲಿನಲಿಕೆಲ್ಲ ಯಕ್ಷಗಾನಲ್ಲ, ಯಕ್ಷಗಾನದ ಚೆಂಡದ ಪೆಟ್ಟುಗುಡ್ಲೆ ನಮ್ಮ ಕೆ ಬಿ ಸರ್ತಾಪನ ದಯಪನ್ನಾಗ ನಮ್ಮ ತುಳುತ್ತ ಒಂಜಿ ಗಂಡು ಕಲೆ ಯಕ್ಷಗಾನ ಇತ್ತೆ ತಾಸದ ಪೆಟ್ಟು ಪಂಡಿ ಕೂಡಲೇ ಅವು ಒಂಜಿ ಮೇ ಇರ್ಮನೆ ಆಪಿನಂಚಿನ ಒಂಜಿ ಪೆಟ್ಟು ತಾಸದ ಪೆಟ್ಟು. ಆ ತಾಸದ ಪೆಟ್ಟು ನಿಖಲು ದೂರ ದೂರ ಹೋದು ತೂಪಿನ ಬಡ್ಚಿ ನಿಕ್ಲೇನು ಒಂಜೇ ಕಡೆಟ್ಟು ತೋಚ್ಪಾವೆ ಪಂಡದು ನಿಕ್ಲೇನು ಮಾತನಲ್ಲಿ ಎಪ್ಪಡಾದಿನಿ ಮಿತ್ರನಿ ಈ ಅದ್ಭುತವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ದೇರ ಅಭಿನಂದನೆ ಪನೊಂದು. ಒಂಜಿ ಪಿಲಿ ಕೊರಿಯರ್ ಯಾಂಪಂಡೆ ಒಂಜಿ ಪಿಲಿ ಇಲ್ಲಡುಂಡು ಬಂಡೆ ಇಂಕ ಒಂಜೇ ಯಾವುದು ನಿಖಲ ಆಶೀರ್ವಾದ ಈ ಜವಣನ ಮೆತ್ತುಪ್ಪಡು ನಿರಂತರವಾದ ಉಪ್ಪಡು ರಾಜಕೀಯಡೊಂಜಿ ಶಕ್ತಿಯಾದ ಬುಳೆವನ ತಾಕತ್ತಿನ ಜವಣೆ ನಿಖಲ ಮಾತರಲ್ಲ ಆಶೀರ್ವಾದ ಉಪ್ಪಡು. ಕಿಶೋರನ್ನೇ ಅದಾನಿದ ಸಂಸ್ಥೆದ ಮುಖ್ಯಸ್ಥರು ಮಲ್ಲ ಒಂಜಿ ಕೊಡುಗೆ ಕಿಶೋರನ ಉಂಡು. ಕುಡ್ಲದ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಡ್ ಈ ವಿಶ್ವದ ಏರೇ ಒರೆ ಕುಡ್ಲಕ್ಕೆ ಜತ್ತೆಂದಂಡಲ್ಲ ಹಾಗೆ ಪಿಲಿನಲಿಕೆದ ಒಂಜಿ ವೈಭವನ್ ತೊಜುಪಾವನಂಚಿನ ಕೆಲಸ ಕಾರ್ಯ ಅದಾನಿ ಸಂಸ್ಥೆದ ಮುಖಾಂತರ ಆತುಂಡು. ಇನ್ನು ಏರ್ಪೋರ್ಟ್ಗೆ ಜತ್ತರ್ನಾಂಡ ಪಿಲಿತ್ತ ಒಂಜಿ ಭಾವಚಿತ್ರ ಮಾತ್ರತ್ ಒಂಜಿ ಶಿಲುಬೆದ ಲೆಕ್ಕನೆ ಒಂಜಿ ಮ್ಯಾನಿಕ್ವಿನ್ ಮಲ್ತದ್ದು ಬಾರಿ ಪೊರ್ಲುದ ಒಂಜಿ ಶಿಲೆನವಲು ಅನುಷ್ಠಾನ ಮಲ್ದೇರು. ಯಾನು ಪೋಯಿ 2 ತಿಂಗಳು ದುಂಬು ಕಿಶೋರನಡ ಏರ್ಪೋರ್ಟ್ ಬಂದಿದ್ದೆ ಒಂಚೂರು ಪರತ್ ಆತುಂಡು. ಪಿಲಿನಲಿಕೆ ಪ್ರತಿಷ್ಠಾನದ ವತಿರ್ದು ಯಾನು ಒಂಜಿ ಹೊಸತ್ತೊಂಜಿ ಡಿಸೈನ್ ಮಲ್ತದ್ದು ಕೊರ್ಪೆ ಅವೇ ನೀರು ಒಂಜಿ ಆ ಏರ್ಪೋರ್ಟ್ ಅನುಷ್ಠಾನ ಮಲ್ತಾರ್ನಾಂಡ ಪ್ರತಿ ಒರಿಯ ಜನ ಕುಡ್ಲಾಗ ಬತ್ತಂಡಲ್ಲ ಆ ಪಿಲಿನಲಿಕೆ ಎಂಚಿನ ಪನ್ಪುನೇನು ಗೊತ್ತು ಮಲ್ಪವನಂಚಿನ ಕೆಲಸ ಕಾರ್ಯ ಹಾಕೊಂಡು ಆಕೆ ಕಿಶೋರಣ್ಣನ ಸಹಕಾರ ಉಪ್ಪಾಡು ಪನ್ಪುನೇತ ಬಾಧ್ಯರ ಬರೊಂದು ದೇವದಾಸಣ್ಣನ ಸುಪುತ್ರಿ ಅರ್ಜುನ್ ಕಳ್ಜಿಗ ಚಲನಚಿತ್ರ ಮುರಣಿ ಮಲ್ತೀರು. ಅರ್ಜುನ್ ಮಲ್ಪುನಂಚಿನ ಪ್ರತಿಯೊಂದು ಕೆಲಸ ಕಾರ್ಯ ಅಡ್ಲ ಅರ್ಜುನ್ಗೂ ನಮ್ಮ ಸದಾಕಾಲ ಸಹಕಾರ ದುಪ್ಪೋಡು. ಅರ್ಜುನ್ಗೂ ಕಲಾಭಿಮಾನಿಲು ಶ್ರೀಕೃಷ್ಣನ ಲೆಕ್ಕ ಸಾರಥಿ ಅದು ಉಪ್ಪೋಡು ಪನ್ಪುನೇತ ಬಾಧ್ಯರನ್ ಬನೊಂದು ఆయన ವೈಯಕ್ತಿಕ ಜೀವನ ಎಲ್ಲ ಎಡ್ಡೆ ಆವಡ್ ಪನ್ಪುನೆತ್ತ ಒಂಜಿ ಆರೈಕೆಯನ್ನು ಮಲ್ತೊಂದು ಅನ್ಯರ ಅಂತ ಪನೋಡೊಂದು ದಿಜ್ಜಿ ಅಂಚಾದು ಪುನಃ ಮಗತ ವಿಷಯ ಪನ್ಪುನು ಅಂಚ ಅಣ್ಣನ ಆಶೀರ್ವಾದ ಅರ್ಜುನ ಮೆತ್ತು ಸದಾಕಾಲ ಉಪ್ಪುಂಡು. ಅಣ್ಣ ಓಲ್ಪೊಂಡೆಲ್ಲ ಅರ್ ಕಾಪಿ ಗಾಡಿ ಅವು ಕಾಪಿ ಕಾರ್ಡನ್ನು ರಿಪ್ಲೇಸ್ ಮಲ್ಪುನಂಚಿನ ಪಿರೊಂಜಿ ಜನ ಬರ್ರೆ ಸಾಧ್ಯನೇ ಇಜ್ಜಿ ಪನ್ಪುನೆತ ಬಾಧ್ಯರನ್ ಮನೊಂದು ಕಿಶೋರನ್ನ ಆ ಮನವಿನ ದಯಮಲ್ತದ್ದು ಐನಾತ್ ಬೇಗ ಪಿಲಿನಲಿಕೆ ಪ್ರತಿಷ್ಠಾನದ ಶೋಕದ ಪಿಲಿತ ವೇಷದ ನಮ್ಮ ತುಳುನಾಡ್ದ ಈ ಜಾನಪದ ಕಲೆಯನ್ನು ಒರಿಪಾಯರಿಗೋಸ್ಕರ ಅದಾನಿ ಏರ್ಪೋರ್ಟ್ಸ್ ನಿಕ್ಲು ಒಂಜಿ ಮಲ್ಲ ಒಂಜಿ ಕೊಡುಗೆ ಅವು. ಧನ್ಯವಾದ. ಮೊದಲೇ ಉದೀಪನದ ಲೇಸಿನಿಡಿಗೆ ಮುಗಿತೊಂದು ಪಿಲಿನಲಿಕೆ ದಂಚಿ ಪೋಂದುಲ್ಲ ವೇದಿಕೆ ಪ್ರಚಿತ್ರ ಮಾತ ಭಿನ್ನರಿಗೆ ವಿಶೇಷವಾಗಿ ಮಾನ್ಯ ಪೊಲೀಸ್ ಉಪಾಯುಕ್ತರಿಗೆ ಅದೇ ರೀತಿ ಎಲ್ಲ ಅತಿಥಿಗಳಿಗೆ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದಂಥ ವಂದನೆಗಳನ್ನು ಸಮರ್ಪಿಸ್ತಾ ಉದ್ಘಾಟನಾ ಕಾರ್ಯಕ್ರಮವನ್ನು ಮುಗಿಸ್ತಾ ಇದ್ದೇವೆ. ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಗ್ಲೋ ಹಾಟ್, ಕೇಸಿ ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ.